ಮ್ಯಾಂಗ್ ಅಲ್ಲಾಹ್ ಎಕಲೇಗೆ ಫಾಣ ರುಸುಲ್ ಲೆವ್ವಿ ಅಂಡ ಅವ್ವಾಸ್ ಬುನ್ ಶಮಾನ್ಗೆ ಕಿಬೆನ್ ರಿವಾವೆಗೆಂಬೆ ಎಕಲೇಗೆ ಫಾಣ ವಿದಾಳುವಿ ಎದ್ದುವೆಗೆ ಹೆಂದುನ್ ವಗುತುಗ ರಸೂಲುಲ್ಲಾಹಿ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ದಜ್ಜಾಲುಗೆ ವಾಹಕ ಬಯಾನ್ ಕುರೆವ್ವಿ ಫಹೆ ಎಯಿ ವರದ್ ದಶ ದರ್ಜಾಗೆ ನುಬಾ ಕಂತತ್ತಂ ಎಕುಲೆವಿಗೆಂ ವಾ ಕಮೆಕ್ಕಂ ಗಯ್ಯಾ ಎಹಾಮೆ ನುರಕ್ಕಾತೆರಿಕಂ ಬೊಡುವೆಗೆಂ ವಾ ಫಿತುನೆಕ್ಕಂ ಗಾ ಬಯಾನ್ ಕುರೆವ್ವಿ ಫಹೆ ಎಕಲೇಗೆ ಫಾಣುಗೆ ವಾಹಕ ಫುಳ ಎಹುಮ ಫಹು ತಿಮಂ ಮೆನ್ನಂ ಹೀಕುರವುನಿ ಕದುರ್ರುಗೆ ತೆರೇಗಾ ಹಮ ಮಿಹಾರುವೆಸ್ ಎಕಲೇಗೆ ವೆದಾಣೆ ಕಮುಗಯೆ ಫಹೆ ತಿಮಮ್ಮೆಂ ಹವೀರ್ಗೆ ವಗುತುಗಾ ಇತುರು ಎಕಲೇಗೆ ಫಾಣ್ಗೆ ಅರಿಹತ್ ದಿಯುಮುಂ ತಿಮಮ್ಮೆಂಗೆ ಹಿತುಗಾ ಉಫೆದಿಫಾವಾ ನುತನವಸ್ಕಂ ಎಕಲೇಗೆ ಫಾಣ್ ವಜನ್ ಕುರೆವ್ವಿಯೆ ಫಹೆ ಎಕಲೇಗೆ ಫಾಣ್ ಹದೀಸ್ ಕುರೆವ್ವಿಯೆ ತಿಯ ಬೇಕಲುಂ ಕಿಹಿನೆತ್ತೋಯೆ ತಿಮಮ್ಮೆಂ ದೆಣ್ಣೆವೀಮುಯೆ ಏ ಅಲ್ಲಾಹ್ಗೆ ರಸೂಲಾಯೆ ಹೆಂದುನುಗೆ ವಗುತುಗಾ ಕಲೇಗೆ ಫಾಣ್ ದಜ್ಜಾಲ್ಗೆ ವಾಹಕ ಬಯಾನ್ ಕೊದ್ದೆವ್ವೀಮುಯೆ ಫಹೆ ಎಯಿ ವರದ್ ದಶ ದರ್ಜಾಗೆ ನುಬಾ ಕಂತತ್ತಂ ಎಕುಲೆಗೆಂ ವಾ ಕಮೆಕ್ಕಂ ಗಯ್ಯಾ ಎಹಾಮೆ ನುರಕ್ಕಾತೆರಿಕಂ ಬೊಡುವೆಗೆಂ ವಾ ಫಿತುನೆಕ್ಕಂ ಗಾ ಕಲೇಗೆ ಫಾಣ ಬಯಾನ್ ಕೊದ್ದೆವ್ವೀಮುಯೆ ಎ ವಾಹಕ ಫುಳತಂ ಅಡೆಹುಮ ಫಹು ಎಬಹಿ ಬಯಾನ್ ಕೊದ್ದೆವ್ವಿಲೆ ಫುರಿಹಮ ಕಮುಂ ಅಳುಗಣ ಮೆನ್ನಂ ಹೀಕೊರವುನಿ ಕದುರು ರುತ್ತಹುಗೆ ತೆರೇಗಾ ಎಕಲೇಗೆ ವೆದಾಣೆ ಕಮಶೆ ಫಹೆ ಎಕಲೇಗೆ ಫಾಣ ಹದೀಸ್ ಕುರೆವ್ವಿಯೆ ದಜ್ಜಾಲ್ ಫಿಯವಾ ಎಹೆಂ ಎತಕ್ ಕಮೆಗ್ಗೆ ಮಚ್ಚ ತಿಯಬෑ ಮೀಹುನ್ನಾ ಮೆದುಗಾ ತಿಮಂ ಕಲೇಗೆ ಫಾಣು ಪಿರುವೆತಿವೆ ವಡಾಗಣ್ಣವಮೆ ತಿಮಂ ಕಲೇಗೆ ಫಾಣು ತಿಯಬෑ ಮೀಹುಂಗೆ ತೆರೇಗಾ ವಣಿಕೊ ದಜ್ಜಾಲ್ ಫಾಳ್ ವೆಜ್ಜೆ ನಮ ಫಹೆ ಹಮ ಕಶವರುನ್ ತಿಯಬෑ ಮೀಹುಂ ಫಿಯವಾ ಎಕಲೇಗೆಯಾ ಕುರಿಮತಿ ಲವ್ವಾ ಏನಾಗೆ ಹುಜ್ಜೆತ್ತ ತಿಮಂ ಕಲೇಗೆ ಫಾಣು ಬಾತಿಲ್ ಕುರವ್ವಾ ಖುಷೀಮೆ ಅದಿ ಎಕಲೇಗೆ ಫಾಳು ವಾಯರು ತಿಮಂ ಕಲೇಗೆ ಫಾಣು ತಿಯಬෑ ಮೀಹುಂಗೆ ತೆರೇಗಾ ನೆತಿಜ್ಜೆನಮ ಫಹೆ ಎಹಿಂದು ಕೊಮ್ಮೆ ಮೀಹಕುಮೆ ಎ ಮೀಹಕು ಅಮಿಲ್ಲೆಯಂ ಎ ಮೀಹೆಗೆ ನಫ್ಸು ದಿಫಾವು ಕುರಾ ಹುಷಿಕಮೆ ಅದಿ ಎಹಿಂದು ತಿಮಂ ಕಲೇಗೆ ಫಾಣುಗೆ ಬದಲುಗಾ ಕೊಮ್ಮೆ ಮುಸ್ಲಿಮೆಗ್ಗೆ ಮದದುಗಾರು ಕಮ್ಗಾ ಅಲ್ಲಾಹ್ ಒಡಿಗೆಂ ವಾ ಹುಟ್ಟೆ ಹಮ ಕಶವರುನ್ ದಜ್ಜಾಲಕಿ ಬೋಲುಗೆ ಇಸ್ತಶಿತಂ ಅಸೇ ಮಿರುಸ್ ಪುತ್ತಕೆಂ ಹೆಂ ಬುಳಿವೆಫಾವಾ ಜುವಾಣೆಕ್ಕಂ ಗಾವಾ ಹುಟ್ಟೆ ಏನಾಗೆ ಎಲ್ಲೋ ಮೇಬಿಸ್ ಕದುರೆಂ ಹೆಂ ಬೇರ ನುಕುಮೆಫಾವಾ ಹುಟ್ಟೆ ಎಕಲೇಗೆಯಾ ಎಮ್ಮೆ ವತ್ತರು ಮೀಹಕು ಕಮ್ಗಾ ತಿಮಂ ಕಲೇಗೆ ಫಾಣ ಸಿಫಕೊದ್ದೆವೇಣಿ ಅಬ್ದುಲ್ ಉಜ್ಜಾ ಬುನ್ ಕತಿನ್ ಕಮ್ಗಯೆ ಫಹೆ ತಿಯಬෑ ಮೀಹುಂ ಕುರೆ ಮೀಹಕಂ ಎಕಲೇಗೆಯಾ ಬದ್ದಲ್ ವೆಜ್ಜೆನಮ ಎಕಲೇಗೆ ಕುರಿಮತೀಗಾ ಅಲ್ ಕಹಫ್ ಸೂರತ್ಗೆ ಫುರತಮ ಆಯತ್ತಕ್ ಎಬಹಿ ಫುರತಮ ದಿಹ ಆಯೆ ಕಿಯವುಂ ಹುಟ್ಟೆ ಫಹೆ ಹಮಕಶವರುಂ ಎಕಲೇಗೆ ಫಾಳುವಾ ಹುಷಿ ಶಾಮ್ ಕರೆಯಾ ಇರಾಕಾ ದೆಮೆದುನ್ನೆ ಅದಿ ಕಣಾ ಫರಾತಶಾ ವಾಯ್ ಫರಾತ ಫಸಾದ ಆಮ್ ಕೊ ಫತುರಾ ಹುಟ್ಟೆ ಏ ಅಲ್ಲಾಹ್ಗೆ ಅಳುತಕುಣ್ಣೇವೆ ಎವಗುತು ತಿಯಬෑ ಮೀಹುಂಗೆ ದೀನುಗಾ ಸಾಬಿತ್ ವೆತಿಬೇ ಹುಷಿಕಮೆ ತಿಮಮ್ಮೆನ್ ದೆಣ್ಣೆವೀಮುಯೆ ಏ ಅಲ್ಲಾಹ್ಗೆ ರಸೂಲಾಯೆ ಎಕಲೇಗೆ ಮಿಬಿಮ್ಮತೀಗಾ ಕಿಹಾ ದುವಹಕು ದೆಮಿ ಹುಣ್ಣಾಣಿತೋಯೆ ಹದೀಸ್ ಕುರೆವ್ವಿಯೆ ಸಾಳಿಸ್ ದುವಹುವೆ ಎಯಿಂ ಎದ್ದುವಸ್ ಅಹರೆವ್ ವರ್ವಾಣೆ ಅದಿ ಎದ್ದುವಸ್ ಎಂ ಮಸ್ ದುವಸ್ ವರ್ವಾಣೆ ಅದಿ ಎದ್ದುವಸ್ ಹಫ್ತಾಯೆವ್ ವರ್ವಾಣೆ ಎಹೆನ್ ದುವಸ್ತ ತಿಯಬෑ ಮೀಹುಂಗೆ ದುವಸ್ತಕಾ ಎಫ್ಫದವಾ ಹುಟ್ಟೆ ಎಬಹಿ ಎಕಲೇಗೆ ಫಾಳು ವುಮಫಹು ಬಿಮ್ಮತೀಗಾ ಫಸಾದ ಕುರುಮ ಸಾಳಿಸ್ ದುವಹು ಹುಣ್ಣ ಹುಟ್ಟೆ ಎ ದುವಸ್ತವಗೆ ತೆರೆಯಿಂ ಎದ್ದುವಹಕಿ ಎಂ ಅಹರ್ ದುವಸ್ ಹಾ ದಿಗು ದುವಹೆಕೆ ಅದಿ ಎಮ್ಮಸ್ ದುವಹಾ ಎವ್ವರ್ಗೆ ದುವಹಕಾ ಎಂ ಹಫ್ತಾಯಾ ಎವ್ವರ್ಗೆ ದುವಹೆವ್ವಾ ಹುಟ್ಟೆ ಎ ದುವಸ್ತಯಕಿ ಆಮು ದುವಸ್ತಕಾ ಎಫ್ಫದ ದುವಸ್ತಗೆ ಕಮ್ಗಾವಾ ಹುಟ್ಟೆ ತಿಮಮ್ಮೆನ್ ದೆಣ್ಣೆವೀಮುಯೆ ಏ ಅಲ್ಲಾಹ್ಗೆ ರಸೂಲಾಯೆ ಎ ದುವಹಕಿ ಎಂ ಅಹರಾ ಎವ್ವರ್ಗೆ ದುವಹುಗಾ ಅಳುಗಂಡುಮೆಂ ಎದ್ದುವಹುಗೆ ನಮಾದು ಎಬಹಿ ಫಸ್ ನಮಾದು ಕುರುಮುಂ ಫುದೇನೆತೋಯೆ ಹದೀಸ್ ಕುರೆವ್ವಿಯೆ ನೂನೆಕೆ ತಿಯಬෑ ಮೀಹುನ್ನ ಜೆಹೇನಿ ನಮಾದಟ್ಟಕಾ ವಗುತು ಅಂದಾಜಾ ಕುರಾಶೆ ತಿಮನ್ ದೆಣ್ಣೆವೀಮುಯೆ ಏ ಅಲ್ಲಾಹ್ಗೆ ರಸೂಲಾಯೆ ಎಕಲೇಗೆ ಬಿಮ್ಮತೀಗಾ ದತುರ್ ಕುರಾಣಿ ಕಿಹಾ ಹಲುವಿ ಮಿನೆಗ್ಗಾತೋಯೆ ಹದೀಸ್ ಕುರೆವ್ವಿಯೆ ವಾರೇಗೆ ಮಿಸಾಲುಗಯೆ ವಯಾ ಎಕುಗಾ ವಾರೇ ವಿಲಾಗಂಡು ಎತ್ತಣುಂ ಅಣೆತ್ತಣಕ್ ಗೆಂದಾ ಫದಾಣ್ಣೆ ಫಹೆ ಎಕಲೇಗೆ ಬಯಕು ಮೀಹುಂಗೆ ಗಾತಂ ಅಣ್ಣ ಹುಟ್ಟೆ ಎಬෑ ಮೀಹುಂ ಏನಾಯಂ ಈಮಾಂ ವುಮಬ್ಬುಣಾಣೆ ಫಹೆ ಎಬෑ ಮೀಹುಂ ಈಮಾಂ ವೆದಾಣೆ ಅದಿ ಎಕಲೇಗೆ ಬಸ್ ಎವರೆಂ ಗಬೂಲ್ ಕುರಾ ಹುಟ್ಟೆ ಎಕಲೇಗೆ ಉಡಂ ಅಮುರ್ ಕುರಾ ಹುಟ್ಟೆ ಹಮ ಎವಗುತು ವಾರೇ ವೆಹೆ ಹುಟ್ಟೆ ಅದಿ ಎಕಲೇಗೆ ಬಿಮಂ ಅಮುರ್ ಕುರವ್ವಾ ಹುಟ್ಟೆ ಫಹೆ ಎತಂವಳು ಬಿಮುಂ ಗಸ್ತ ಫಳಾಗೆಂ ಹೆದಿಗೆಂ ಫಾ ಹುಟ್ಟೆ ಫಹೆ ಎಬෑ ಮೀಹುಂಗೆ ಜನವಾರುತಂ ಹವೀರ್ಗೆ ವಗುತುಗಾ ಎ ಬಿಮಂ ಅಣ್ಣ ಹಿಂದು ಎಸರುಮೆಂಗೆ ಗೊಗ್ಗಂಡುತ ಕುರಿಯವ್ವರೆಂ ಒಫುದಿಫಾವಾ ಹುಟ್ಟೆ ಎಸರುಮೆಂಗೆ ಕಿರು ವಗ್ಗಂಡುತ ಫುರಿ ಬಾರ್ ವೆಫಾವಾ ಹುಟ್ಟೆ ಅದಿ ಎಸರುಮೆಂಗೆ ಅರಿಕಶತ ಕುರಿಯವ್ವರೆಂ ಫುಫಿಫಾವಾ ಹುಟ್ಟೆ ಎಬಹಿ ಜನವಾರ್ತ ತಿಬೇ ಹುಷಿ ಸಿಹ್ಹತು ರಂಗಳು ಕಮುಗೆ ಸಬಬುಂ ಫುರಿಹಮ ದರಜಾಗೈ ಎಫ್ಫಹು ಎಕಲೇಗೆ ಎಹಿಂ ಬಯಗೆ ಗಾತಂ ಅಣ್ಣ ಹುಟ್ಟೆ
ފަހެ އެބައިމީހުން އޭނާއަށް އީމާންވުމަށް ބުނާނެ އެބައިމީހުން އެކަލޭގެ ބަސް ގަބޫލު ނުކޮށް ރައްދު ކުރާނެ ދެން އެކަލޭގެ އެބައިމީހުންގެ ގާތުން ދާނެ ފަހެ އެބައިމީހުން ހަނަފަސްކަމުގެ ޝިކާރޭކަށް ވެދާނެ އެބައިމީހުންގެ މުދާތަކުން އެކައްޗެއްވެސް އެބައިމީހުންގެ އަތަކު ނުހުންނާނެ އެބަހީ ކޮށާރުތަކާ ގުދަންތަކުގައި ރައްކާ ކޮށްފައި ހުރި ތަކެތިވެސް އެހާރުން ވީރާނާވެ ފަނާވެދާ ހުއްޓެ ފަހެ އެކަލޭގެ ވީރާނާވެ މުޅިން ހަލާކުވެފައިވާ ބިމެއްގެ ކައިރިން ދާ ހުއްޓެ އެބިމަން އެކަލޭގެ އަމުރު ކުރާނެ ތިބާގެ ހަޒާނާތައް ބޭރަށް ނެރޭށެ ފަހެ ބިމުގެ ހަޒާނާތައް ނިކުމެ އޭނާއަށް ކިޔަމަށް ވެދާނެ އެއީ މާމުއި ކުޅަންދުރުތައް އެސޮރުމެންގެ ސަރުދާރުންގެ ފަހަތުން ދަތުރު ކުރާ ބީދައިންނެ އެއަށްފަހު އެކަލޭގެ ޒުވާންކަމުގެ އެންމެ ފުރިހަމަ ހާލުގައިވާ ޒުވާނަކު ގެނުވާނެ ފަހެ ކަނޑީން އޭނާގެ ގައިގައި ޖަހާނެ ތީރު ހެވިން އެބައިމީހުންގެ ހެވިކަމުގެ ކުޅަދާނަކަމުން އަމާޒު ފަތްގަނޑުގައިވާ އެތި ދެފަޅިކޮށްލާ ފަދައިން އެ ޒުވާނާގެ ގައިގައި ކަނޑިން ޖަހާ ދެފަޅިކޮށްލާނެ ދެން އެއަށްފަހު އޭނާ ތެދުވެގެން އައުމަށް ބުނާނެ ފަހެ އޭނާ މޫނު ވިދާ ބަބުޅާ ހާލު ހެމުން ހެމުން އަންނަ ހުއްޓެ ފަހެ އެކަލޭގެ އެހާލަތުގައި ވަނިކޮށް އެބަހީ މީސްތަކުން ފަސާދު ކުރުމުގެ މަސައްކަތުގައި ވަނިކޮށް ﷲ ތަޢާލާ ޢީސަބުން މަރْޔަމް ޢަލައިހިއްސަލާމު ބިމަށް ފޮނުއްވާ ހުއްޓެ ފަހެ އެކަލޭގެފާނު ފައިބައި ވަޑައިގަންނަވާ ހުށީ މަޑު ރީންދޫ ކުލާގެ ދެ ފޭރާންކޮޅު ތުރުކުރައްވައިގެންވާ ހާލުކޮޅުގައި ދެ މަލާއިކަތުންގެ ފިޔފުޅުތަވުގައި އެކަލޭގެފާނުގެ ދެއަތް ތިލަފުޅު އަޅުއްވައިގެން ހުންނަވާ ދިމިޝްކުގެ އިރުމަތީ ފަރާތުގައިވާ ހުދުކުލާގެ މުންނާރުގެ ކައިރިއަށެ އެކަލޭގެފާނުގެ އިސްތަށިފުޅު ތިރިކޮށްލައްވާ ހިނދު އިސްތަށިފުޅުން ފެންތިކިތައް ފައިބައިގެން ދާ ހުއްޓެ އަދި އިސްތަށިފުޅު އުފުއް ލަވާ ހިނދުވެސް ރަންމުއިތްތަކެއް ފަދައިން ވިދާ ބަބުޅާ ސާފު ފެންތިކިތައް ފައިބައިގެން ދާ ހުއްޓެ ފަހެ އެކަލޭގެފާނުގެ ނޭވާފުޅުގެ ވަސް ފޯރައްޖެ ކޮންމެ ކާފިރަކު މަރުވެދާ ހުއްޓެ އަދި އެކަލޭގެފާނުގެ ލޯފުޅަށް ފެނިވަޑައިގަންނަވާ ހިސާބަށް އެކަލޭގެފާނުގެ ނޭވާފުޅު ފޯރާ ހުށިމެއެ ފަހެ އެކަލޭގެފާނު ދައްޖާލު ހޯއްދަވަން ފައްޓަވާ ހުއްޓެ އެމެ ފަހުން ލުއްދޭ ކިޔުނު ރަށުގެ ދޮރާށި ކައިރިން އެކަލޭގެފާނު އެސޮރު އަތުލައްވާ ގަތުލު ކުރައްވާ ހުއްޓެ ލުއްދަކީ ބައިތުލް މަޤްދިސްގައިވާ ކުޑަ ރަށެކެ އެއަށްފަހު އެކަލޭގެ ކިބައިން ﷲ ތަޢާލާ ސަލާމަތް ކުރައްވާފައިވާ ބައެއްގެ ކައިރިން ޢީސާ ޢަލައިހިއްސަލާމު ވަޑައިގަންނަވާ ހުއްޓެ ފަހެ އެކަލޭގެފާނު އެބައިމީހުންގެ މޫނުގައި އެއްޕުޅުން ފިރުންމަވާ ހުއްޓެ އެވަހީ އެބައިމީހުންނަށް ދައްޖާލުގެ ކިބައިން ފޯރާފައިވާ ބިރުވެރިކަމާ ނުތަނަވަސްކަން ފިල්ලެވުން އެދި ވަޑައިގެން އެބައިމީހުންގެ މޫނުގައި އެކަލޭގެފާނުގެ އަތްޕުޅުން ފިރުންމަވާ ހުއްޓެ އަދި އެބައިމީހުންނަށްޓަކާ ސުވަރުގޭގައި ލައްވަވާފައިވާ މަތިވެރި ދަރަޖައިގެ އުފާވެރިކަމުގެ ޚަބަރު ދެއްވާ ހުއްޓެ ފަހެ އެކަލޭގެފާނު އެކަމުގައި ވަނިކޮށް ﷲ ތަޢާލާ ޢީސާ ޢަލައިހިއްސަލާމަށް ވަހީ ކުރައްވާ ހުއްޓެ ތިމަން ރަސްކަލާންގެ އަޅުންކުރެ ބަޔަކު ނެރުއްވައިފީމެ އެބައިމީހުންނާ ހަނގުރާމު ކުރުމުގެ ކުޅަދާނަކަން އެއްވެސް ބަޔަކަށް ލިބިގެން ނުވާ ހުއްޓެ ފަހެ ތިމަން ރަސްކަލާންގެއަށް އީމާން ވެގެންވާ އަޅުތަކުން ނައިގެން ކަލޭގެފާނު ތޫރު ފަރުބަދައި ދިމާލަށް ވަޑައިގެން އެބައިމީހުންނަށް ރައްކާތެރިކަން ހޯއްދަވައި ދެއްވާށެ ފަހެ ﷲ ތަޢާލާ ޔައުޖޫޖު މައުޖޫޖު ބައިގައިގެ މީހުން ފޮނުއްވާ ހުއްޓެ ފަހެ ހުރިހާ އުސްތަންތަނުން ފައިބައިގެން ތިރި ބިންތަކާ ދިމާއަށް ސައިލެއް ފަދައިން އެވުރެން ފެތުރިގެން ދާ ހުއްޓެ ފަހެ އެވުރެން ކުރެ ފުރަތަމަ ބައިގެ މީހުން ތަބަރިއްޔާ ފެންގަނޑުގެ ކައިރިން ދުވެދާ ހިނދު އެ ފެންގަނޑުގައިވާ ފެންތައް ބޮއެއް ހުސްކޮށްލާފައި ހުއްޓެ އަދި އެވުރެން ކުރެ ފަހުން އާދެވޭ މީހުން އެހާ ހިސާބަށް އައިސް ބުނާނެތެ މިއީ އިރެއްގައި ފެން ހުރި ތަނެއް ބާވައެއް ފަހެ އެކަންތައް ހިނގައިގެން ދާހިނދު ﷲގެ ނަބިއްޔާ ޢީސާ ޢަލައިހިއްސަލާމާ އެކަލޭގެފާނުގެ އަސްހާބުން ތިއްބަވާ ހުށީ ހިސޯރު ކުރެވިގެންވާ ހާލުކޮޅުގައެއް އެ ހާލުކޮޅުގައި ތަދު މަޑުކަން ބޮޑުވެ އެބައިމީހުންނަށް ގެރިއެއްގެ ބޮލެއް ލިބުންވެސް މިއަދު ތިޔަބައިމީހުންނަށް ސަތޭކަ ދީނާރު ރަނގަޅުވެގެންވާ ވަރަށް ވުރެ މާ ރަނގަޅުވާ ހުއްޓެ ފަހެ ﷲގެ ނަބިއްޔާ ޢީސާ ޢަލައިހިއްސަލާމާ އެންމެ ބޭކަލުންނަށް ﷲ ރުއްސުން ލެއްވި އެކަލޭގެފާނުގެ އަސްހާބުން ﷲގެ ހަޒުރަތަށް ކުރިމަތިލައްވާ ކުރިމަތި ވެފައިވާ ސުންޕާކަމުން މިންޖުކޮށްދެވުން އެދިވަޑައިގެން އިލްތިޖާ ކުރައްވާ ދުޢާ ކުރެވުމުގައި ތިއްބަވާ ހުއްޓެ ފަހެ އެހިނދު ނަގަފޭ ކިޔުނު ބާވަތެއްގެ ކުޑަ ފަންޏެއް ﷲ ތަޢާލާ ޔައުޖޫޖު މައުޖޫޖު ބައިގައިގެ މީހުންގެ ކަނދުރާތަކަށް ފާކުރައްވާ ހުއްޓެ ފަހެ އެހާރުން އެންމެ ފުރާނައެއް މަރުވެދާ ފަދައިން އެންމެތަކުން އެއްފަހަރާ މަރުވެދާ ހުއްޓެ އެއަށްފަހު ﷲގެ ނަބިއްޔާ ޢީސާ ޢަލައިހިއްސަލާމާ އެކަލޭގެފާނުގެ އަސްހާބުން ތޫރު ފަރުބަދައިން ތިރިއަށް ފައިބައި ވަޑައިގަންނަވާ ހުއްޓެ ފަހެ ޔައުޖޫޖު މައުޖޫޖު ބައިގައިގެ މީހުންގެ ކުණިވެފައިވާ ކައްތަކާ
ಸರುಬೀತಹುಗೆ ನುಬಾವಹುನ್ ಸಲಾಮೆವೆಗೆಂವಾ ಕಯಾವತಿಂ ಹಾ ಹುಸ್ತಂ ಕೊಳೆವೆಸ್ ಮುಳಿ ಬಿಮ್ಮತೀಗಾಣುವಾ ಹುಟ್ಟೆ ಫೈ ಅಲ್ಲಾಹ್ಗೆ ನಬಿಯ ಈಸಾ ಅಲೈಹಿ ಸಲಾಮ ಎಮ್ಮೆ ಬೇಕಲುನ್ನಂ ಅಲ್ಲಾಹ್ ರುಸುನ್ ಲೆವ್ವಿ ಎಕಲೇಗೆ ಫಾಣ್ಗೆ ಅಸ್ಹಾಬುಂ ಅಲ್ಲಾಹ್ಗೆ ಹಜ್ರತ ಕುರಿಮತಿ ಲವ್ವಾ ದುವಾ ಕುರವ್ವಾ ಹುಟ್ಟೆ ಫಹೆ ಎಹಾರುನ್ ರೆಕ್ಕುಲಾಗೆ ಬೊಖ್ತು ಜಮಲುಗೆ ಕಂದುರಾಫದ ದಿಗು ಕಂದುರಾತಕೆ ಲಾಫಾವಾ ಬೊಡಿತಿ ದೂಣಿತಕಿಂ ಅಲ್ಲಾಹ್ ತಾಲಾ ಫೊಣುವ್ವಾ ಹುಟ್ಟೆ ಫಹೆ ಎಸರುಮೆಂ ಆಸ್ ಎ ಕತ್ತಂ ಉಫುಲಾಲಾಗೆಂ ಗೆಂದಾ ಹುಟ್ಟೆ ಅದಿ ಅಲ್ಲಾಹ್ ಎದಿವಡಿಗೆಂವಾ ತಣಕಂ ಉಕಾಲಾಫಾ ಹುಟ್ಟೆ ಎಫ್ಫೋ ಅಲ್ಲಾಹ್ ಅಜ್ಜ ವಜಲ್ಲ ವಾರೇ ವೆಸ್ಸವಾ ಹುಟ್ಟೆ ಎವ್ವೆಸ್ ಗೇನ್ ನುವತ ಫೇಲಿಗೆ ವಿಯಸ್ ಎ ವಾರೇಗೆ ಫೆನ್ ನುಫೋರಾ ನುವಾ ಹುಟ್ಟೆ ಫಹೆ ಏಗೆ ಸಬಬುಂ ಎವ್ವೆಸ್ ಎಚ್ಚೆ ನೆತಿ ಒಮಾಂ ಹಿಲೈಂ ಹಿಂ ನುವತ ಸಾಫು ಬಿಲ್ದೂರಿ ಗಂಡೆಂ ಹಿಂ ಬಿಂಗಂಡು ದೊಯೆ ಸಾಫ್ ಕೊಲ್ಲವ್ವಾ ಫಾ ಹುಟ್ಟೆ ಎಫ್ಫೋ ಬಿಮಂ ಎಂಗೆವೆ ಹುಟ್ಟೆ ತಿಬಾಗೆ ಮೇವಾತ ಫಳುವಾಶೆ ಅದಿ ತಿಬಾಗೆ ಬರಕಾಂ ಅಂಬುರಾ ಬೇರನ್ ನೆರೇಶೆ ಫಹೆ ಎದುವಹುಂ ಬೊಡು ಜಮಾತೆಗೆ ಮೀಹುಣ್ಣಂ ಎಮ್ಮೆ ಅಣ್ಣಾರಕುಂ ಫುದೇನೆ ಅದಿ ಎಬෑ ಮಿಹುಂ ಹಿಯಾಲಿವಿ ಗತುಮಂ ಏಗೆ ತೊಶಿಗಂಡು ಫುರಾಳೆಕ್ಕಮುಗಾ ಫುದೇನೆತೆ ಅದಿ ಕಿರುಗೆ ಬರಕಾಂ ಇತುರು ಕುರವಿಗೆಂವಾ ಹುಟ್ಟೆ ಫಹೆ ಕಿರು ಎರಿಫಾವಾ ಎಮ್ಮೆ ಜಮಲಿಗ್ ಮೀಸ್ತಕುಂಗೆ ಬೊಡು ಜಮಾತಕ ಫುದಿಗೆಂವಾ ಹುಟ್ಟೆ ಕಿರು ಎರಿಫಾವಾ ಎಮ್ಮೆ ಗೆರಿಯೆಗ್ ಗಬೀಲಾಗೆ ಮೀಹುಣ್ಣ ಫುದಿಗೆಂವಾ ಹುಟ್ಟೆ ಕಿರು ಎರಿಫಾವಾ ಎಮ್ಮೆ ಬಕರಿಯೆ ಗೇಗ್ಗೆ ಮೀಹುಣ್ಣ ಫುದಿಗೆಂವಾ ಹುಟ್ಟೆ ಫಹೆ ಎಬෑ ಮಿಹುಂ ಮಿಫದ ನಿಯುಮತುಗಾ ವಣಿಕೊ ಅಲ್ಲಾಹ್ ತಾಲಾ ಬಾಜ್ಜವೆರಿ ವೈಫ್ ಫೊಣುವ್ವಾ ಫಾ ಹುಟ್ಟೆ ಫಹೆ ಎಬෑರೋಳಿ ಆಸ್ ಎಬෑ ಮಿಹುಂಗೆ ಕೀಲಿಫೈ ದಶುಗಾ ಬೀಹಿದಾ ಹುಟ್ಟೆ ಎಹಾರುಂ ಕೊಮ್ಮೆ ಮೂಮಿನೆಗ್ಗೆ ಅದಿ ಕೊಮ್ಮೆ ಮುಸ್ಲಿಮೆಗ್ಗೆ ಫುರಾಣ ಅತುಲಾಫಾ ಹುಟ್ಟೆ ಎಬಹಿ ಫುರಾಣ ಹಿಪ್ಪವಾಫಾ ಹುಟ್ಟೆ ಅದಿ ನುಬෑ ನುಲಫಾ ಮೀಹುಂ ದಿರಿ ತಿಬಿದಾಣೆ ಎವರೆಂ ಹಿಮಾರ್ತಕೆ ಫದಾಂ ಫಾಳುಗಾ ಮೀಸ್ತಕುಂಗೆ ಕುರಿಮತೀಗಾ ಎಬ್ಬಯಕು ಅಣೆಬ್ಬಯಕಾ ಜಿನೇ ಕುರಮುನ್ ದುವಾಣೆತೆ ಫಹೆ ಕಿಯಾಮೆಗ್ ಕಾಯಿಮ್ ಕುರೆವೆ ಹುಷಿ ಎಬෑ ಮೀಹುಂಗೆ ಮಚ್ಚಶೆ ಮ್ಯಾಂಗ್ ಅಲ್ಲಾಹ್ ಎದೆಫಾ ಕಲುನ್ನ ರುಸುನ್ ಲೆವ್ವಿ ಅಮ್ರ್ ಇಬ್ನುಲ್ ಆಸ್ಗೆ ದರಿಕಲುನ್ ಅಬ್ದುಲ್ಲೋಗೆ ಫಾಣ್ಗೆ ಕಿಬ್ಯಾಂಗ್ ಇಮಾಮ್ ಮುಸ್ಲಿಮ್ ರಿವಾ ಕುರವ್ವಾಫ್ವೆ ಎಕಲೇಗೆ ಫಾಣ್ ವಿದಾಳುವಿಯೆ ರಸೂಲುಲ್ಲಾಹಿ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಹದೀಸ್ ಕುರೆವ್ವಿಯೆ ತಿಮನ್ ಕಲೇಗೆ ಫಾಣ್ಗೆ ಉಮ್ಮತುಗೆ ತೆರೆಯ ದಜ್ಜಾಲು ಫಾಳುವಾ ಹುಟ್ಟೆ ಫಹೆ ಎಕಲೇಗೆ ಎಬෑಮಿಹುಂಗೆ ತೆರೆಗಾ ಸಾಳಿಸ್ ವಂದೆನ್ ದೆಮಿಹುಣ್ಣ ಹುಟ್ಟೆ ಫಹೆ ಅಲ್ಲಾಹ್ ತಾಲಾ ಈಸಬುನ್ ಮರಿಯಂ ಅಲೈಹಿ ಸಲಾಂ ಬಿಮ ಫೊಣುವ್ವಾ ಹುಟ್ಟೆ ಫಹೆ ಎಕಲೇಗೆ ಫಾಣ ದಜ್ಜಾಲು ಹೋದ್ದವಾ ಗತುಲ್ ಕುರವ್ವಾ ಹುಟ್ಟೆ ಎಫ್ಫೋ ಮೀಸ್ತಕುಂ ಹೈಂ ಅಹರ್ ವಂದೆನ್ ದೆಮಿತಿಬೇ ಹುಟ್ಟೆ ಏಗೆ ತೆರೆನ್ ದೆಮೀಹೆಗೆ ದೆಮೆದುಗಾ ಅದಾವಾಯತ್ತೆರಿಕಮೆಂ ನೀಹೈನ್ ನುವಾ ಹುಟ್ಟೆ ಎಫ್ಫೋ ಅಲ್ಲಾಹ್ ಅಜ್ಜ ವಜಲ್ಲ ಶಾಮ್ ಕರಯಾ ವಿ ಫರಾತುಂ ಫಿನಿ ವೈಫ್ ಫೊಣುವ್ವಾ ಫಾ ಹುಟ್ಟೆ ಫಹೆ ಎಮೀಹೆಗೆ ಹಿತುಗಾ ಹೆವಕಂ ನುವತ ಈಮಾಂಕಮ್ಗೆ ಜರ್ರೆಗೆ ಮಿಂವರ್ವಾ ಎಕಕ್ವೆಸ್ ಬಿಮ್ಮತೀಗಾ ನುಬಹಟ್ಟವಾ ಎ ವ್ಯಾರೋಳಿ ಆಸ್ ಎಮ್ಮೆ ಮರುಗಣ್ಣವಾ ಫಾ ಹುಟ್ಟೆ ಏಯ್ ಮಿಹಕು ಫರ್ಬದೆಗ್ಗೆ ಮೆದುತೆರೆಯಂ ಎಬಹಿ ಫರ್ಬದೆಗ್ಗೆ ಫುಣುಗಾವಾ ಹೊಹೊಳೆಯಕ ವದೆ ಉತಸ್ ಎ ವ್ಯಾರೋಳಿ ಎತನಕ ವದೆ ಎಮೀಹಕ್ವೆಸ್ ಅತುಲಾಫಾ ಹುಟ್ಟೆ ಫಹೆ ಎಹಾರುನ್ ದುನಿಯೆಗೆ ಬಿಮ್ಮತೀಗಾ ನುಬෑ ನುಲಫಾ ಮೀಸ್ತಕುನ್ ತಿಬೆದಾ ಹುಟ್ಟೆ ಎಬෑ ಮೀಹುಂಗೆ ಶಹುವೆತ್ತೆರಿಕಂ ಫುದ್ದಾ ಗತುಮುಗಯ್ಯಾ ನುಬෑ ಕಂಕಮಾ ಫಸಾದಯಂ ಅರಾಗತುಮುಗಾ ದೂಣಿ ಸೂಫಾ ಸೂಫಿ ಉದುಹಿಗೆನ್ ದಾಫದ ಹಲುಯಿಕಮಾಯಕು ಎಕಂಕಮಂ ಅರಾಗಣ್ಣ ಹುಟ್ಟೆ ಅದಿ ಅದಾವಾಯತ್ತೆರಿಕಮಾ ಏಕಕು ಅಣೆಕೆಗೆ ಜಾಣಾ ಮಾಲಕ್ ಗೆಲ್ಲುನ್ ದಿನುಮ್ಗಾ ಮಿನಿಕಾ ಸೂಫಿತಕ್ಕೆ ಫದಾಂ ವಹುಷೀ ಕಮಾ ನುಬෑಕಮುಗಾ ಹುಣ್ಣ ಹುಟ್ಟೆ ಎವರೆಂ ಹೇವಕಮಕಂ ಹೇವಕಮೆಕ್ಕಮುಗಾ ನುದೆಕೆ ಹುಟ್ಟೆ ಅದಿ ಮುಂಕರಾತಕಿ ಮುಂಕರಾತೆಕ್ಕಮುಗಾ ದೆಕೆ ನಹಿ ನುಕುರಾ ಹುಟ್ಟೆ ಫಹೆ ಎಹಿಂದು ಶೈತಾನಾ ಇನ್ಸಾನಿಗೆ ಸಿಫಾಗಾ ಎವರೆನ್ನ ಫಾಳುವಾ ಹುಟ್ಟೆ ಎಕಲೇಗೆ ಬುಣಾಣೆತೆ ತಿಯಬෑ ಮಿಹುನ್ ತಿಮಂಗೆ ಬಸ್ ನಾಹಾಣಂ ಹೆಯ್ಯೆ ಫಹೆ ಎವರೆಂ ಬುಣಾಣೆತೆ ತಿಮಂಮೆನ್ನಂ ಅಮುರ್ ಕುರಣಿ ಕೊಂಕಮಕಂ ಹೆಯ್ಯೆ ಫಹೆ ಬುದಂ ಅಳ್ಕೊಂ ಕುರುಮ ಶೈತಾನಾ ಎಬෑ ಮಿಹುನ್ನಂ ಅಮುರ್ ಕುರಾ ಹುಟ್ಟೆ ಎವರೆಂ ಏನಾಂ ಇಜಾವದೆ ಹುಟ್ಟೆ ಏಕಮಗೆ ಬದಲ್ಗಾ ಎಬෑ ಮಿಹುಂಗೆ ರಿಜುಕ್ ಎಬෑ ಮಿಹುನ್ನ ತಣಮಸ್ ವೆಗೆಂದಾ ಹುಟ್ಟೆ ದಿರಿ ಉಳುಂ ಫಸೆಹ ವೆಗೆಂದಾ ಹುಟ್ಟೆ ಎಫ್ಫೋ ತಾಳ ಫಿಲಿ ಫುಮ್ಮೆಲೆವೆ ಹುಟ್ಟೆ ಫಹೆ ಎಯಡಟ್ಟಕಾ ಬಿರುನ್ ಸಿಹಿ ಎಮೀಹಕು ಇಸ್ಜಹಾ ನುಲಾಣೆ ಅದಿ ಎಫ್ಫೋ ಹ್ಯಾರಾಂ ವೆಗೆಂ ಇಸ್ ಉಫ್ಲಾ ನುಲಾಣೆ ಎಕಕ್ವೆಸ್ ನುಹುಣ್ಣ ಹುಟ್ಟೆ ಫಹೆ ಎಮ್ಮೆ ಫುರ್ತಮ ಎಯಡು ಇವೇ ಹುಷಿ ಏನಾಗೆ ಜಮಲ್ತಕ ಫೆಂಬೋನ್ ದೆಂ ಹೌದೆ ಮರಾಮಾತು ಕುರ್ಮಗೆ ಮಸಿಕ್ಕತುಗಾವಾ ಮೀಹಕಶೆ ಫಹೆ ತಾಳ ಫಿಲೀಗೆ ಅಡಂ ಎಮೀಹಾ ಹೇಕೆಂಡಿಗೆಂ ವೆಟ್ಟಿದಾ ಹುಟ್ಟೆ ಎಫ್ಫೋ ಏನಾಗೆ ವಶವಶಾಗೆಂವಾ ಮೀಸ್ತಕುಂ ಹೇಕೆಂಡಿಗೆಂ ವೆಟ್ಟಿದಾ ಹುಟ್ಟೆ ಎಫ್ಫೋ ಅಲ್ಲಾಹ್ ವಾರೆ ಫೊಣುವ್ವಾ ಹುಟ್ಟೆ ನುವತ ಹದೀಸ್ ಕುರವ್ವಿ ಅಲ್ಲಾಹ್ ವಾರೆ ಬಾವಾ ಲವ್ವಾ ಹುಟ್ಟೆ ಮಿಹೆಣೆ ಫಿನಿಫಾಬಾ ಫದಾನ್ ನುವತ ಹಿಮಫೊದು ವಾರೆ ಫಾಬಾ ಫದಾನ್ ಎವಾರೆ ಬೆಹೆ ಹುಟ್ಟೆ ಫಹೆ ಎವಾರೇಗೆ ಸಬಬುಂ ಒಶುಂ ಗಸ್ಫಳಾ ಫದಾ ಮೀಸ್ತಕುಂಗೆ ಹಶಿತ ಬಿಮುಂ ಫಳಾಗೆನ್ ನುಕುಮೆದಾ ಹುಟ್ಟೆ
ಎಫೋ ದೆವಣ ಫಹರತ್ ತಾಳ ಫಿಲಿ ಫುಮೆಲೆವೆ ಹುಟ್ಟೆ ಫಹೆ ಎಹಾರುಂ ಎವರೆನ್ ತೆದುವೆ ಮಹುಷರ್ ಬಿಮುಗಾ ಬಲಬಲಾ ತಿಬೇಣೆ ಎಫೋ ನಿದಾ ಇವ್ವೆ ಹುಟ್ಟೆ ಎ ಮೀಸ್ತಕುಣ್ಣೇವೆ ತಿಯಬෑ ಮಿಹುಂಗೆ ವೆರ್ರಸ್ ಕಲಾಂಗೆ ಹಜರತಂ ಹಿಂಗಾಶೆ ಮಲಾಯಿಕತುನ್ನಂ ಎಂಗೆವೆ ಹುಟ್ಟೆ ಅದಿ ಎವರೆನ್ ಹುಟ್ಟುವಾಶೆ ಹಮಕಶವರುಂ ಎವರೆನ್ ನೀ ಸುವಾಲ್ ಕುರವ್ವಾಣೆ ಬಯಕೆ ಎಫೋ ನಿದಾ ಇವ್ವೆ ಹುಟ್ಟೆ ಮಿಬෑ ಮಿಹುಂ ಕುರೆ ನರಕ ವೆರಿನ್ ಬಕಿ ಕುರಾಶೆ ಫಹೆ ದೆನ್ನೆವೆ ಹುಟ್ಟೆ ಕಿಹಾ ಬಯಗ್ಗೆ ತೆರೆಯಿನ್ ಕಿತಂ ಮೀಹುಂ ತೋಯೆ ನಿದಾ ಇವ್ವೆ ಹುಟ್ಟೆ ಕೊಮ್ಮೆ ಹಾಹಕುಂ ನುವಸತೇಕ ನುವದಿಹ ನುವ ಮೀಹುಣ್ಣೆ ಎದುವಕಿ ಎದುವಹುಗೆ ಬಿರುವೆರಿ ಕಮುಂ ಕುಡಕುದಿಂ ಮುಸ್ಕುಳಿನ್ನಂ ಹದಾಲಾ ದುವಹೆ ಅದಿ ಏಯಿ ಕಂತತ್ತ ಬೊಡುವೆ ಹುರಿಹಾ ಕಮೆಗ್ಗಿ ಹಗೀಗೆಂ ಹಾಮವಾ ದುವಹೆ ಮ್ಯಾಂಗ್ ಅಲ್ಲಾಹ್ ಎಕಲೇಗೆ ಫಾಣ ರುಸ್ಸುನ್ ಲೆವ್ವಿ ಅಬೂ ಸಯೀದುಲ್ ಖುದ್ರಿಗೆ ಕಿಬ್ಯಾಂಗ್ ಇಮಾಮ್ ಮುಸ್ಲಿಂ ರಿವಾ ಕುರವ್ವಾಫ್ವೆ ಎಕಲೇಗೆ ಫಾಣ ವಿದಾಳುವಿಯೆ ಮ್ಯಾನ್ ನಬಿಯ್ಯ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಹದೀಸ್ ಕುರೆವ್ವಿ ದಜ್ಜಾಲ್ ಫಾಳಬು ಮೋಮಿನುನ್ ಕುರೆ ಮೀಹಕು ಎಕಲೇಗಿಯಾ ದಿಮಾಲದ್ದಾ ಹುಟ್ಟೆ ಫಹೆ ಏನಾಯ ಹತಿಯಾರು ಅಳಾಗೆನ್ ತಿಬಿ ಫಾರವೆರಿನ್ನಾ ಬದ್ದಲ್ವಾ ಹುಟ್ಟೆ ಎಯಿ ದಜ್ಜಾಲ್ಗೆ ಫಾರವೆರಿನ್ನೆ ಎಬෑ ಮಿಹುನ್ ಏನಾಯ ಬುಣಾ ಹುಟ್ಟೆ ಕಲೇತಿಯ ದಣಿ ಕೊಂದಿ ಮ್ಯಾಕಂ ಹೆಯ್ಯೆ ಏನಾ ಬುಣಾ ಹುಟ್ಟೆ ತಿಮಂ ಮಿದಣಿ ಮಿ ನುಕುಮಗೆನ್ ಉಳೆ ಕಲೇಗಿಯಾ ಬದ್ದಲ್ ಕುರುಮಶೆ ಎವರೆನ್ ಬುಣಾ ಹುಟ್ಟೆ ಕಲೆ ತಿಮಮ್ಮೆಗೆ ಕಲಾಂಗೆಯಂ ಈಮಾಣೆನ್ ನುವಮು ಹೆಯ್ಯೆ ಏನಾ ಬುಣಾ ಹುಟ್ಟೆ ತಿಮಂಗೆ ರಬ್ಬಕಿ ವಂಹಣಾವಿ ಒಡಿಗೆಂವಾ ಕಲಕ್ಕಂಗಾ ಒಡಿಗೆನ್ ನುವೆ ಎಬಹಿ ಅಲ್ಲಾಹ್ ಸುಬ್ಹಾನಹು ವತಾಲಾಯಿ ಎಕಲಾಂಗೆ ಎಕ್ಕವು ವಂತಕಮಾ ಕುಳದುಂ ವಂತಕಂ ಎಕಲಾಂಗೆ ಖಲ್ಕ್ ಕುರೆವ್ವಿ ಎಮ್ಮೆಹಾ ತಕೆತೀಗಾ ಫಾಳು ಕುರೆವ್ವಿ ಕುಳದುಂ ವಂತ ರಸ್ ಕಲಾಂಗೆ ಎವರೆನ್ ಬುಣಾ ಹುಟ್ಟೆ ಏನಾ ಕತುಲ್ ಕೊಲ್ಲಾಶೆ ಫಹೆ ಏಗೆ ತೆರೆಯಿನ್ ಎಬ್ಬಯಕು ಅಣೆಬ್ಬಯಕ ಬುಣಾಣೆತೆ ತಿಮಮ್ಮೆಂಗೆ ಕಲಾಂಗೆ ಹುದ್ದಯಾನುಲಾ ಎವ್ವೆಸ್ ಮೀಹಕು ಗತುಲ್ ಕುರುಮ ತಿಯಬෑ ಮಿಹುಂಗೆ ಕಲಾಂಗೆ ತಿಯಬෑ ಮಿಹುನ್ನಂ ಅಮರು ಕೊಫ್ಫಾ ನುವೇ ಹೆಯ್ಯೆ ಫಹೆ ಎಬෑ ಮಿಹುನ್ ಏನಾ ಗುವಾಗೆನ್ ದಜ್ಜಾಲುಗೆ ಗಾತತ್ ದಾ ಹುಟ್ಟೆ ಫಹೆ ಎಮೂ ಮಿನಾಯಂ ಎಕಲೇಗೆ ಫೆಣುಮುನ್ ಗದ ಅಡುನ್ ಗುವಾ ಹುಟ್ಟೆ ಎ ಮೀಸ್ತಕುಣ್ಣೇವೆ ಮೀ ಎಕಲೇಗೆ ಸಿಫತ ರಸೂಲಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಬಯಾನ್ ಕೊದ್ದೆವ್ವಾಫಾವಾ ದಜ್ಜಾಲು ಫಿಯವಾ ಎಹೆಂ ಮಿಹೆನ್ ನೂಣೆ ಫಹೆ ಎಹಿಂದು ಏನಾ ಬಂಡುಂ ವಟ್ಟಾಲುಮತ್ ದಜ್ಜಾಲು ಅಮುರು ಕುರಾಣೆ ಫಹೆ ಎಕಲೇಗೆ ಬುಣಾ ಹುಟ್ಟೆ ಏನಾಗೆ ಮೂಣು ಗಯ್ಯಾ ಬೊಲುಗಾ ತಳಮುಂಗೆಂದಾಶೆ ಫಹೆ ಏನಾಗೆ ಬುರಕಶಿ ಗಯ್ಯಾ ಬಂಡುಗಾ ತಳಮುಂಗೊಸ್ ಏನಾಗೆ ಬಂಡಾ ಬುರಕಶಿ ಫುಳಾವೆಗೆಂದಾ ಹುಟ್ಟೆ ಫಹೆ ಎಕಲೇಗೆ ಬುಣಾ ಹುಟ್ಟೆ ಕಲೆ ತಿಮಣ್ಣಾಯಂ ಈಮಾಣೆನ್ ನುವಾಣು ಹೆಯ್ಯೆ ಎಮು ಮಿನಾ ಬುಣಾ ಹುಟ್ಟೆ ಕಲೇಕಿ ಬೊಡು ದೊಗುವೆರಿ ಮಸೀಹುತ್ ದಜ್ಜಾಲೆ ಫಹೆ ಏನಾಗೆ ಬೊಲುಗೆ ಮೆದುಂ ಬೊಡು ಕೀಹುಂ ಕೀಹಾಲಾ ದೆಫಾಗೆ ದೆಮೆದುಂ ಫಳಿಕೊ ವಕಿಕೊಲ್ಲುಮಂ ಎಕಲೇಗೆ ಅಮುರು ಕುರಾ ಹುಟ್ಟೆ ಎಫೋ ದಜ್ಜಾಲ್ ಎ ದೆಫಳೀಗೆ ದೆಮೆದುಂ ಹಿಂಗಾಫಾದಾ ಹುಟ್ಟೆ ದೆನ್ ಏನಾಯಂ ಎಕಲೇಗೆ ಬುಣಾ ಹುಟ್ಟೆ ಕಲೇಗೆ ದಿರಿಗೆನ್ ತೆದುವಾಶೆ ಫಹೆ ಎಹಿಂದು ಎ ದೆಫಳಿ ಗುಳಿಗೆನ್ ಫುರಾನ್ ಎಳಿಗೆನ್ ಎಮೀಹಾ ತೆದುವಾ ಹುಟ್ಟೆ ಎಫೋ ಎಕಲೇಗೆ ಏನಾಯ ಬುಣಾ ಹುಟ್ಟೆ ಕಲೆ ತಿಮಣ್ಣೆಯಂ ಅದಿವೆಸ್ ಈಮಾಣೆನ್ ನುವಾಣು ಹೆಯ್ಯೆ ಎ ಮುಅ್ಮಿನಾ ಬುಣ್ಯೆ ಕಲೇಗಿಯಾಮೆದು ತಿಮಂಗೆ ಯಗೀನ್ಕಂ ಇಹುಣವ್ವರೆನ್ ಬೊಡು ವೆಜ್ಜೆ ಎಫೋ ಮೀಸ್ತಕುಣ್ಣ ಬುಣಾಣೆತೆ ಎ ಮೀಸ್ತಕುಣ್ಣೇವೆ ತಿಮಣ್ಣಾಫಹು ಎಹಿನ್ ಎವ್ವೆಸ್ ಮೀಹಕಂ ಮಿಕಲೇಗಿಯ ಮಿಫದ ಅಣಿಯಾಯನ್ ನುದೆವೆ ಹುಟ್ಟೆ ಫಹೆ ದಜ್ಜಾಲ್ ರುಳಿಯಸ್ಗೆನ್ ಏನಾ ಕತಿಲುಮಕ್ ಗಸ್ತು ಕುರಾ ಹುಟ್ಟೆ ಫಹೆ ಎಹಿಂದು ಮ್ಯಾಂಗ್ ಅಲ್ಲಾಹ್ ಸುಬ್ಹಾನಹು ವತಾಲಾ ಏನಾಗೆ ಕಂದುರಾಯ ಲಗೊಂಡಿ ವಳಾ ದೆಮೆದು ರತು ಲೊಯ್ಕಮುಗಾ ಲವ್ವಾ ಹುಟ್ಟೆ ಫಹೆ ಏಗ ಸಬಬುನ್ ಎಕಲೇಗೆನ್ ಏನಾ ಗತುಲ್ ಕುರಾಣೆ ಎವ್ವೆಸ್ ಮಗೆ ನುಫೆಣ್ಣ ಹುಟ್ಟೆ ಫಹೆ ದಜ್ಜಾಲ್ ಏನಾಗೆ ದೇಯತಾ ದೆಫಾಗಾ ಹಿಫಾ ಹೂರಾಲಾ ಹುಟ್ಟೆ ಮೀಸ್ತಕುನ್ ಹೀಕುರಾ ಹುಷಿ ಏನಾ ಎ ಎಲ್ಲಾ ಲೆವುಣಿ ಅಲಿಫಾಣುಗೆ ತೆರೆಯಕ್ ಕಮುಗಯೆ ಎಹೆನ್ನೆ ಕಮಕು ಹಮಕಶವರುನ್ ಏನಾ ಎ ಎಲ್ಲಾ ಲೆವುಣಿ ಸುವರುಗೆ ಅಶೆ ಫಹೆ ರಸೂಲಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಹದೀಸ್ ಕುರೆವ್ವಿಯೆ ಶಹೀದ್ ವೆದಿಯ ಮೀಸ್ತಕುನ್ ಕುರೆ ಆಲಂತಹುಗೆ ವೆರ್ ರಸ್ಕಲಾಂಗೆ ಹಜ್ರತುಗಾ ಎಮ್ಮೆ ಮತಿವೆರಿ ಮೀಹಕ್ಕ ವಾಣಿ ಮಿಮೀಹಾಯೆ ಮ್ಯಾಂಗ್ ಅಲ್ಲಾಹ್ ಎಕಲೇಗೆ ಫಾಣ ರುಸ್ಸುನ್ ಲೆವ್ವಿ ಅಣಸ್ಗೆ ಫಾಣ್ಗೆ ಕಿಬ್ಯಾನ್ ರಿವಾವೆಗೆಂವೆ ಎಕಲೇಗೆ ಫಾಣ ವಿದಾಳುವಿಯೆ ರಸೂಲಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಹದೀಸ್ ಕುರೆವ್ವಿಯೆ ಲೋ ಅವರು ದೊಗುವೆರಿ ದಜ್ಜಾಲಾ ಮೆದು ಎ ಬೇಕಲೆಗೆ ಉಮ್ಮತಂ ಇನ್ಜಾರ್ ನುಕುರವ್ವಾ ಎವ್ವೆಸ್ ನಬೀ ಬೇಕಲಕ್ ನುವೆ ದಣ್ಣಾಶೆ ಎಕಲೇಗೆಕಿ ಲೋ ಅವರು ಮೀಹೆಕೆ ಅದಿ ಹಮ್ಕಶವರುನ್ ತಿಯಬෑ ಮಿಹುಂಗೆ ವೆರ್ರಸ್ ಕಲಾಂಗೆಯಿ ಅವರು ಇಲಾಹಕ್ಕಂಗಾ ಒಡಿಗೆನ್ನುವೆ ಎಕಲೇಗೆ ದೆಲೊಲುಗೆ ದೆಮೆದುಗೆ ನಿಕ್ಕುರೀಗಾ ಕಾಫ್ ಫಾಫ್ ರಾ ಕಾಫಿರು ಮಿಹೆನ್ ದಿಯವಿಗೆಂ ವಾ ಹುಟ್ಟೆ ಮ್ಯಾಂಗ್ ಅಲ್ಲಾಹ್ ಎಕಲೇಗೆ ಫಾಣ ರುಸ್ಸುನ್ ಲೆವ್ವಿ ಅಬೂ ಹುರೈರತ್ಗೆ ಫಾಣ್ಗೆ ಕಿಬ್ಯಾನ್ ರಿವಾವೆಗೆಂವೆ ಎಕಲೇಗೆ ಫಾಣ್ ವಿದಾಳುವಿಯೆ ಹಮಕಶವರುನ್ ರಸೂಲಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಹದೀಸ್ ಕುರೆವ್ವಿಯೆ ಮುಸ್ಲಿಮುನ್ನಾ ಯಹೂದೀನ್ನಾ ದೆಮೆದು ಹುರಿಹಾ ಮಸಲತೆಗೆ ಫೈಸಲಾ ವೆವೇನಿ
ಹಂಗುರಾಮೆಕ್ ಕುರುಮ್ಗೆ ಕುರಿಗಾ ಗಿಯಾಮೆಗ್ಗಾ ಎಮ್ನುವಾ ಹುಟ್ಟೆ. ಎ ಹಂಗುರಾಮಾಗಾ ಯಹೂದಿಯಕ್ ಹಿಲಗಂಡೆಗೆ ಫಹತುಗಾ ನುವತ ಗಹೆಗ್ಗೆ ಫಹತುಗಾ ನಿವಾವೆ ಫಿಲಿಕಮ್ಗಾ ವೀ ನಮ ದಣ್ಣಾಶೆ. ಎ ಹಿಲಗಂಡುವೆಸ್ ಅದಿ ಎ ಗಸ್ವೆಸ್ ಬುಣಾ ಹುಟ್ಟೆ. ಎ ಮುಸ್ಲಿಮಾಯೆ ತಿಮಂಗೆ ಫುರಗಹುಗಾ ಯಹೂದಿಯಕ್ ಫಿಲಾ ಎಬವೇ ತಿಬಾ ಅಣ್ಣಾಶೆ ಎಕಲೇಗೆ ಗತುಲ್ ಕುರಾಶೆ. ಎಕಮುಕ್ ಅಲ್ ಕರುಗದ್ ಗಸ್ಫಿಯವೈ ಫಹೆ ಹಮ್ಮಕಶವರುನ್ ಎಯಿ ಯಹೂದೀಂಗೆ ಗಹೆಕೆ. ಅದಿಯಸ್ ಹಮ ಎಕಲೇಗೆ ಫಾಣುಗೆ ಕಿಬ್ಯಾನ್ ಎಬಹಿ ಮ್ಯಾನ್ ಅಲ್ಲಾಹ್ ಎಕಲೇಗೆ ಫಾಣ ರುಸ್ಸುನ್ ಲೆವ್ವಿ ಅಬೂ ಹುರೈರತ್ಗೆ ಫಾಣುಗೆ ಕಿಬ್ಯಾನ್ ರಿವಾವೆಗೆಂಬೆ ಎಕಲೇಗೆ ಫಾಣು ವಿದಾಳ್ವಿಯೆ. ರಸೂಲಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಹದೀಸ್ ಕುರೆವ್ವಿಯೆ. ತಿಮಂ ಕಲೇಗೆ ಫಾಣುಗೆ ಫುರಾಣಫುಳು ಎಕಲಾಂಗೆ ಯದು ಗುದುರೆಪ್ಪುಳುಗಾವಾ ಕಲಾಂಗೆ ಗಂದೆವ್ವಾ ಹದೀಸ್ ಕುರವ್ವಮೆ. ಮೀಹಕು ಗಬುರೆಗ್ಗೆ ಕ್ಯಾರಿನ್ ದಾಹಿಂದು ಎ ಗಬುರುಗೆ ಮಚ್ಚ ವೆಟ್ಟಿಗಣೆ ಏಗಾ ಒಳುಲಾ ರೊಯೆ ಹಿತಾಮಕೊಂ ಹದಾ ಹಿಸಾಬನ್ ನುದಣಿಸ್ ದುಣಿಯೆ ನಿಮಿಗೆನ್ ನುದಾ ಹುಟ್ಟೆ. ಅದಿ ಏನಾ ಬುಣಾ ಹುಟ್ಟೆ. ಎ ಮಿಹಿರ ಹಿತಾಮಯಗೆ ಬೊಡುಕಮಾಯೆ. ಮಿ ಗಬುರುಗೆ ವೆರಿಯಾ ವೀತಣುಗಾ ತಿಮಣ್ಣಾ ವೀನಮ ಕೊಂಫದಹಿಯ್ಯೆ. ಏನಾ ಎಹೆಂ ಬುಣನೀ ದೀನರ್ ರಕ್ಕಾತೆರಿವುಮ್ಗೆ ಗೊತಕುಣ್ಣೆನ್ ನೂಣೆ. ಏನಾ ಎಹೆಂ ಬುಣಾ ಹುಷಿ ಕುರಿಮತಿ ವೆಫಾವಾ ಮುಸೀಬಾತ್ತಹುಗೆ ಬೊಡುಕಮಾ ಹುರೆಯೆ. ಅದಿಹಮ ಎಕಲೇಗೆ ಫಾಣುಗೆ ಕಿಬ್ಯಾನ್ ಎಬಹಿ ಮ್ಯಾನ್ ಅಲ್ಲಾಹ್ ಎಕಲೇಗೆ ಫಾಣ ರುಸ್ಸುನ್ ಲೆವ್ವಿ ಅಬೂ ಹುರೈರತ್ಗೆ ಫಾಣುಗೆ ಕಿಬ್ಯಾನ್ ರಿವಾವೆಗೆಂಬೆ ಎಕಲೇಗೆ ಫಾಣು ವಿದಾಳ್ವಿಯೆ. ರಸೂಲಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಹದೀಸ್ ಕುರೆವ್ವಿಯೆ. ಫುರಾತು ಕೋರುಂ ಫೆಂ ಹಿಕಿ ಎತಣುನ್ ರಣುಗೆ ಫರ್ಬದೆ ಫಾಳುಮ್ಗೆ ಕುರಿಗಾ ಗಿಯಾಮೆಗ್ ಗಾಯಿಮ್ ನುವಾ ಹುಟ್ಟೆ. ಎ ಲಿಬಿ ಗತುಮಟ್ಟಕಾ ಮೀಸ್ತಕುಂ ಎಬ್ಬಯಕು ಅಣೆಬ್ಬಯಕಾ ಹಂಗುರಾಮ ಕುರಾ ಹುಷಿಮೆ. ಮಿ ಹಂಗುರಾಮಾಗಾ ಕೊಮ್ಮೆ ಸತೇಕ ಮೀಹುಂ ಕುರೆ ನುವದಿಹ ನುವ ಮೀಹುಂ ಮರುವಾ ಹುಟ್ಟೆ. ಎಯಿನ್ ಕೊಮ್ಮೆ ಮೀಹಕುಮೆ ಹೀಕುರಾ ಹುಷಿ ಸಲಾಮೆವ್ ವಣುವೆ ಮೀಹಕೀ ಎಯಿ ಕಮುಗಯೆ. ಅದಿ ಬುಖಾರಿಯಾ ಮುಸ್ಲಿಮ್ಗೆ ಎಹೆನ್ ರಿವಾಯತೆಗ್ಗಾವೆ ಫುರಾತು ಕೋರುಂ ಫೆಂ ಹಿಕಿ ರಣುಗೆ ಖಜಾನಾಯ್ ಫಾಳುವುಂ ಗಾಯವ್ವೆಗೆಂಬೆ ಫಹೆ ತಿಯಾಗಿ ತೆರೆಯಿನ್ ಎತಣಂ ಹಾಜಿರು ವೆಜ್ಜೆ ಎವ್ವೆಸ್ ಮೀಹಕು ಎತಣುಂ ಎವ್ವೆಸ್ ಎಚ್ಚೆ ನುಣಗಾ ಹುಷಿಕಮೆ. ಅದಿಹಮ ಎಕಲೇಗೆ ಫಾಣುಗೆ ಕಿಬ್ಯಾನ್ ಎಬೆಹಿ ಮ್ಯಾನ್ ಅಲ್ಲಾಹ್ ಎಕಲೇಗೆ ಫಾಣ ರುಸ್ಸುನ್ ಲೆವ್ವಿ ಅಬೂ ಹುರೈರತ್ಗೆ ಫಾಣುಗೆ ಕಿಬ್ಯಾನ್ ರಿವಾವೆಗೆಂಬೆ ಎಕಲೇಗೆ ಫಾಣು ವಿದಾಳುವಿಯೆ. ರಸೂಲಾ ಸಲ್ಲಲ್ಲಾಹು ಅಲೈಹಿ ವಸಲ್ಲಂ ಹದೀಸ್ ಕುರೆವ್ವೀತಿ ತಿಮಂ ಕಲೇಗೆ ಫಾಣು ಅಡುವೆಸ್ಸೆವೀಮೆ ಎಕಲೇಗೆ ಫಾಣು ಹದೀಸ್ ಕುರೆವ್ವಿಯೆ. ಮದೀನಾ ಎರಶುಗೆ ರಂಗಳು ಹಾಲತುಗಾ ವಣಿಕೊ ಮೀಸ್ತಕುಂ ಎರತ್ ದೂಕೊಂ ಎಹೆಂ ಫರಾತಂ ಹಿಂಗಾದಾ ಹುಟ್ಟೆ. ಎಬಹಿ ಗಿಯಾಮೆವ್ವುಮುಗೆ ವಗುತು ಕ್ಯಾರಿವಾಹಿಂದು ಮದೀನಾಗಾ ಮೀಹುಣ್ಣೆನ್ ನೂಳೆ ಹುಟ್ಟೆ. ವಹುಷೀ ಜನವಾರುತಕಾ ಎಫದ ದೂಣಿತ ಫಿಯವಾ ಎರಶುಗಾ ಎವ್ವೆಸ್ ಇನ್ಸಾನಕು ನೂಳೆ ಹುಟ್ಟೆ. ಎಮ್ಮೆ ಫಹುಂ ಮಹಶರು ಕುರವೇ ಬಯಕವ್ ವಾಹುಷೀ ಮುಜೈನಾ ಗಬೀಲಾಗೆ ಬಕರಿ ಗೊವಿಂಗೆ ದೆಮೀಹುಣ್ಣೆ. ಎ ದೆಮೀಹುಂಗೆ ಬಕರಿ ತಕಾಗೆ ಮದೀನಾ ದಿಯುಮಕ್ ಗಸ್ತು ಕೊಗ್ಗೆನ್ ದಾ ಹುಟ್ಟೆ. ಫಹೆ ಎ ದೆಮೀಹುನ್ ದೆಕೇ ಹುಷಿ ಎ ರಶಕೀ ವಹುಷೀ ಜನವಾರುತಹುಗೆ ಹಾಯೆಕ್ ಕಮುಗೈ. ಎಬෑ ಮಿಹುಂಗೆ ಬಕರಿ ತಕಾಗೆನ್ ಎ ದೆಮೀಹುನ್ ಸನೀಯತುಲ್ ವದಾಎ ಕಿಯುಣು ಹಿಸಾಬಂ ಆದೆವುಣು ಹಿಂದು ಎ ದೆಮೀಹುನ್ ಮರುವೆಗೆ ಮೂಣುವತ ವೆಟ್ಟಿದಾ ಹುಟ್ಟೆ.